ಎನ್ನ ರಡ್ಡು ಕಾರು ತೂತಿನ ಉಂಡು ಅವು ಇದ್ದಲ್ಲ ಉಂಡು ಒಂಜಿ ಕಾರಣದ್ದು ಪಂತೆರ ಒಂದು ಇಜ್ಜಿ ಪಂತೆರಿಯಾ ರಡ್ಡು ಪಂಪ್ ಪೆಟ್ರೋಲ್ ಪಂಪ್ ಪೆಟ್ರೋಲ್ ಪಂಪ್ ಹತ್ತಿದೆ ಹೋಯ್ತು ಒಂದು ಎಂಕಲ್ ಇಲ್ಲದ ಗೂವೆ ಇಲ್ಲ ಒಂದು ಗೂವೆ ಇಲ್ದ ಸೈಕಲ್ ಸೈಕಲ್ ಕಾರುಂದು ಪಂತೆರ ಅವಿಜ್ಜ ರಡ್ಡು ಪಂಪ್ ಪಂತೆರ ಅವಳ ಇಜ್ಜ ಊಟ ಪಂತೆರ ಉಲಾಯ್ ಊಟ ಪೋಪುಂಡು ಅವು ಬಿಡಿ ಅವು ಇದ್ದಲ್ಲ ಹೋಗುದು ಉಲಾಯ್ ಊಟ ಪೋಪುಂಡು ಅವು ಇದ್ದಲ್ಲ ಹೋಗುದು ತುಂಬನ ಹೋದರೆ ಕಾರುಂಡು ಬಾರಿ ಕಾರು ನೀನು ಸುಳ್ಳು ಬಂದಿಕ್ಕೆ ಎನ್ನ ಬಂದಿಡು ಒಚ್ಚಂದದ ಪುರಿಯಾಗಿ ಏ ನೇರ್ ತೋಮಣ್ಣ ನಮ್ಮ ಕುರಿತ ಮಾರ್ದ ಬಾರ್ಲ ಈಗ ಅಂಚತ್ತಿಯಾಗಿತ್ತ ಓಕೆ ಇಂಚ ದಾದಾ ಗೊತ್ತುಂಡ ಮದ್ವೆದು 3 ವರ್ಷ ನನ್ನ ಮೇರೆಗೆ ಒಂಜನ ಬಾಲೆ ಉಂಡ ಅರೆ ಗೊಂಜಿಲ್ಲ ಬಾಲ್ಯ ಗಿಡ ಇದ್ದಾಯ ಟೆನ್ಷನ್ ಮಲ್ಕೊ ನಾನೇ ಇದ್ದ ಯಾನದ ಬುಡಿಗೆ ಮೇರೆದು ಇನಿ ಮುಟ್ಟ ಇಂಕು ಒಂಜಿ ಬಾಲೆ ಕೊರೆಲ್ಲ ಆಯ್ತಿ ತೂಬಿದ್ದಲ್ಲ ಓದಿದ ಲೆಕ್ಕ ಮಾಡುತ್ತೇನೆ ಬಾಲ್ಯ ಅವನಿಗೆ ಅಂದಾಜ ಮಾಡ್ತಾರೆ ಅಪ್ಪರು ಎಲ್ಲ ಕಾಯ್ತುಂಡ್ರ ಅಪ್ಪರು ದೇವೇರ್ನ ಬಾಲ ಅಂಜಿ ಗೀತದ ನಾವು ಪೂರ ದೇವೇರ್ನ ಕೈ ಇತ್ತೆ ಇರ್ನ ಕೈಟ್ಲಾ ಬುಜಿ ದೇವೇರ್ನ ಕೈಟ್ಲಾ ಬುಜ ಇತ್ತೆ ಇರ್ನ ಕೈಟ್ಲಾ ಬುಜಿ ಎಲ್ಲಗ ದೇವೇರ್ನ ಕೈಟ್ಲಾ ಬುಜಿ ಎಲ್ಲಗ ದೇವೇರ್ನ ಕಾಯ್ಟ್ಲ ಗೀತ ಆಯ್ತು ಇತ್ತೆ ಇರ್ನ ಕೈಟ್ಲಾ ದೇವೇರ್ನ ಕೈಟ್ಲಾ ಬುಡ್ಲ ಬೇತಿ ಏನಾಂಡ ರೂಪಾಯಿ ಬೋಡತ್ತಿ ಏ ಚಿಕ್ಕ ಈಗ ದೇವೇರ್ ಮಾರ ತಮ್ಮ ತಾಡಿ ಬಂದ್ ಮಾರ ಯಾನರ ಟ್ರೈ ಮಾಡ್ಬಲ್ಲ